ಯಾನ ಚಂಡೆ ಮುಂಡೆ ಸೇವಿಂಗ್ ಮಾಡ್ತಾರೆ ತಗ ಸೇವಿಂಗ್ ನಾಚಿಗೆನ ಅಯ್ಯೋ ಬಸ್ವ ಸೇಮ್ ವಾಸು ಮಲ್ಪೆ ಮುಂಚೆನೆ ಉಂಟದ ಜನ ಹಾಯ್ BK ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಇನಿ ಎಂಕ್ಲೊಂಜಿ ಕಂಡ ದಪ್ಪುನ ಅಂಚನೆ ನೇಜಿ ನಡುಪುನ ಅಂಚಿನ ಒಂಜಿ ಲಾಗ್ ಶೂಟ್ ಮಲ್ಪರ ಪೋಂದುಲ್ಲ. ಎನ್ನ ಫ್ರೆಂಡ್ ಭವಿತ್ ಒಂಜಿ ಪಂತೇರು ಬಲ್ಲೆ ಒಂಜಿ ಮುಲ್ಪ ಇಂಚ ಎಂಕ್ಲು ಅಗ್ರಿಕಲ್ಚರ್ ಮಲ್ತೊಂದುಲ್ಲ ಬಲ್ಲೆ ಶೂಟ್ ಮಲ್ಪೋಗಂದು ಅಂಚನೆ ಎನ್ನ ಚಿಕ್ಕಮ್ಮನ ಮಗಿಲವ್ರೆ ಬರ್ಪೆ ಬಂತೆ ಆಯನ ಪಿಕಪ್ ಮಲ್ಪೆರುಂಡು. ನಮ್ಮ ಅಲ್ಪ ದಾದ ಮಾತ ವಿಜುವಲ್ ತಿಕ್ಕೊಂಡು ಬಂದು ತೂಕ ಎತ್ತೊಂದು ಬತ್ತ ನಮ್ಮ ಬೋಳ ಚರ್ಚ್ ಅದನ್ನ ಬಂತೇವೆ. ಚರ್ಚ್ ಹೆಚ್ಚಿನ ಅಂಶ ಒಂದು ಯಾರು ಇಕ್ಕೊಡು ಚರ್ಚದ ಒಪೋಸಿಟ್ ರೋಡ್ ಒಂದು ಬಂತೇವೆ. ಎಂಗ್ಲ ಲೇಟ್ ಮಾರ ಆಯ್ತು ಅಲ್ಲ 10 ಗಂಟೆ ಬರ್ರೆ ಬಂತೀರಿ. ಸಂತ ಲಾರೆನ್ಸರ್ ದೇವಾಲಯ ಬೋಳ ನರಿಂಗಾನ ಒಪೋಸಿಟ್ ರೋಡ್ ಒಂದು ಬಂತೇರಿ ಪೊಯ್ ಕಾಂಕ್ರೀಟ್ ಬೋಲ ಸದಾಶಿವೇರ್ನ ಇಲ್ಲೇ ಬೋಲ ಸದಾಶಿವೇರ್ನ ಇಲ್ವಲ್ಪ ನಮ್ಮ ಇತ್ತ ಕಂಡ ಮಾತ ದತ್ತೊಂದುಲ್ಲ ಇರದೀನಿ ಅಂದ ಅವಲೇನದೆ ಸರಿ ಬೆಲೆ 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 ఉండదా అంత మరి ఈత మళ్ళా గాడి దుడ్డు దాదనుకున్నా మరి ಫಾರ್ಡ್ ಕಾರ್ ಉಂಟು ಕೆಂಪು ಗೇಟ್ ಅಲ್ಲ ಫಾರ್ಡ್ ಕಾರ್ ಉಂಟು ಅಲ್ಲ ಫಾರ್ಡ್ ಕಾರ್ ಅಂತ ಈ ಕಾಂಡೆ ಫೋನ್ ಅಂತ ಬಂದಾಗನೆ ಗೊತ್ತೇನೆ ಯಾನು ಬಕ್ಕ ಸಡನ್ ಬತ್ತಿನದ ಪೂರ ಐಟಮ್ ಎಲ್ಲ ಮೂಲೆದ ನಂಚಾನು ಕೂಡ ಇದು ಏನೋ ಫ್ರೆಂಡ್ చంద్రాసింది ఎన్న అమ్మెన్న రామಣ್ಣ తెచ్చింది మోడల గుర్తు ఇల్లు ಇದು ಭಾರಿ ಪ್ರಾಕದ ಇಲ್ಲಿಗೆ ಎಲ್ಲ ಕೊಪ್ಪಳಕ್ಕೆ ದುಂಬೆ ಇಲ್ಲು 300-400 ವರ್ಷದ ಅನ್ನಕ್ಕೆ ಇಲ್ಲಿಗೆ ಪರಂಪರೆ ಉಂಟು. ಅಜ್ಜರ್ ತಾಕಳು ಪನ್ನೆಟ್ಟು ಎಂಕಲೆಗೆ ಅನುಭವ ತಾಕಳು ಪಣ್ಣ ಅನುಭವ ಎನ್ನ ಅಮ್ಮೆ ತೈನ 97 ವರ್ಷ ಆ ಪೊಟ್ಟು ಅಪಗಣೆ ಪಣ್ಣು ಅಂತೇಳಿ ಕೊಂಚ 300 ವರ್ಷ ಉಂಟು. ಇತ್ತ 5 ವರ್ಷ ಅಮೇರಿದ್ದು ಎಂಕಲ 72 ವರ್ಷ ಎಂಕಲ ಅಂತೆ ಕೊಂಚ ಹಿರಿಯತ್ತು ಬಾರ್ಕೂರು ತಾಕಳ ಉಂಟು. ಈ ನೇಕ್ ಮೋಡಲನ್ನು ಬರೆಯದ ಕಾರಣ ಬಾರುಕೂರು ಅಕ್ಕಳು ಬಾರುಕೂರು ಹೊಡೆದು ಮಂಗಳೂರು ಮುಟ್ಟ ಸಿಂಹಾಸನ ಆಳಿದ್ದನ ಅಕ್ಕಳ ಒಂದು ಕಟ್ಟೆ ಅಂದ್ ಅಕ್ಕಳು ಕೋಟುಡು ಸಣ್ಣ ಜಜ್ಜರ ಕೋಟುಡು ಅಕ್ಕಳಿಗೆ ಮತ್ತೊಂದು ಮೊದಲ ಇತ್ತು ಇತ್ತೆ ಅಕ್ಕಳ ಸಂತಾನ ಏರ್ಲಜ್ಜಿ ಮುಳು ಕಂಡ ಉಳ್ಳ ಜಪ್ಪೆದ ಕಂಡ ಪುಂಡು ನೇಂಬರ ನೇಕು ಮೂಜಿ ದಿನ ಕಂಡು ಜಪ್ಪೆರಿದ್ದು ಅಂತ ಮೂಜಿ ದಿನ ಮೂಜಿ ದಿನ ಅಲ್ಲ ಸೂತಾಗ ಒಕ್ಕ ಬುಳೆ
ಮಂತೊಂದು ವರ್ಷಲ ಬುಳೆ ಒಂಜಿ ಮಲ್ತೊಂದುಲ್ಲ. ಬುಳೆ ಮಂತೊಂದು ಬುಳೆ ಮಂತೊಂದು ಬುಳೆ ಕಂಡಾವಟ್ಟೆ ಪೆಟ್ಟಾಡು ಬುಳಿಟ್ ಅಂದೆ ಎಲ್ಲ ಬುದ್ಧಿದ ಕಾಲೋಡು ಈಗ ಜವಣೇರೆ ಮಾತ್ರ ಈ ಸಂಗತಿ ತೆರಿಯದು ಅವೇ ಅವೇ ಒಂಜಿ ಕಾಲೋಡು ಎಂಕ್ಲೆಗೆ ಬರಗಲ ಮಂಡ ಈ ಊರ್ದು ಕಾಂಡೆಲ ಕತ್ತುಂಡ ಒಂಜಿ ಇಲ್ಲ ಪುಗೆ ಬಾಂಡು ಮಂಡ ಮಣದ ಅಡಿಗೆ ಜಾಲ ಇಜ್ಜಿ ಇಲ್ಲಾಡು ಅಂದೆ ಮೂಲ ಆಟ ಆಗ್ಬಿಡುವ ಈ ಕಂಡ ಮೇಲೆ ಪುಣಕಲ್ಲ ನಾವು ಮುಟ್ಟಾಡಿ ಉಪ್ಪುಡಪ್ಪಲ್ಲ ಅವಂದು ಕಂಡ ಮೇಲೆ ಕೊಯ್ಯದಾಡಗ ಮೂರು ಕೊಯ್ಯದ ಜನ ಜನ ಎಂಕಲ್ ಒಟ್ಟು ತೊಡ್ತಾರೆ ಅಪ್ಪ ಅಂಚತ್ತು ಎರಡು ಬರ್ಪೆ ಎರಡು ಬರ್ಪೆ ಜನ ಆತಿತ್ತೆ கொய்து பார் பாண்டு 5 ரூபாய் பாருன்னு பீப்பாது எடுத்தது அரிமான் போட்டா அப்பக ஜன ஏற்றணும் 2 ಮಂಡೆ ಬಾರದಾನೆ ಪುಣ್ಗಳು ಹೆಣ್ಮಗಳ ಬಾರದಾನೆ ಜನ ಈಗ ಪದ್ರಾಡು ಬರ್ತಾರೆ ಯಾನ್ ಇಡ್ಪ ಎಂಕೊಂಜೆಲ್ಲ ಸೇರ್ತಾ ಕೊರಡು ಬಂಡ ಆತು ಬಂಜಿದ ಅವತ್ತೊಂದೈತಂಡ ಐತಲ ಒಂಜಿ ಪ್ರಶ್ನೆ ಬಾರ್ ಇವತ್ತು ಉಮಿಂದು ಬರ್ಬೋದು ಅಂದೆ ಬಾರಿ ಸುರು ಉಮಿಯಾಡು ಉಮಿಡ್ಬೇಕ ಅರಿಯಾಡು ಅರಿಡ್ಬೇಕ ತೌಡೊಂದು ಬರ್ಬೋದು ಈ ತೌಡುಗಳು ಮುಳ್ತುಕೊಂಡು ತೌಡು ದಾಳ್ತದೆ ರೊಟ್ಟಿ ಮಂತ ತಿಂತಿನ ಕಾಲ ಉಂಡು ಅರಿಕೆ ಕೊಂಡ ಈ ಸರ್ತಿ ಹೊಸತಿ ಜವನಿ ಸಾಗುವಳಿ ಏನು ಕೊಡ್ತೆ पण इतने यान म्हणतो एवढे वर्षाची प्रयाणाकडून नंबर रायकडून जेवढे करते ಆ ಕೊರ್ನೇಟದ ಐದು ಹುಡುಗರು ಸಾಲ ಬುಳ್ಳೆ ಸಾಲ ಭಾರಿ ಬರ್ತದೆ ನನ್ನ ಮಿತ್ತಿಗಳ ಕಂಡುಲಿನ ಬರೀಲು ಬಿಡೋದಕ್ಕೆ ಮಾಡ್ಕೊಳ ಬುದ್ಧಿ ಕೊಡ್ತು ಈ ಸರ್ತಿ ಮಂತ್ರ ಬುಲೆಟ್ಟಿ ಎಡ್ಡೆ ಬರ್ತದೆ ಎಡ್ಡೆ ಬತ್ತನಿಗೆ ಲೋಕ ದೈವ ಕಂಡ ಮಂತ್ರಿ ಎಡ್ಡೆದ ಆ ಎಡ್ಡೆ ಬತ್ತನಿಗೆ ಏನು ಮಾಡೋದು ಇಬ್ಬರು ಮಾಡ್ಕೋಣ ಅಮಿತವಾಗರ ಉಳ್ಳಾಲಿ ಗಂಟೆ ಸ್ವಾಮಿ ಬನ್ನಿ ಬರ್ತೀನಿ ನಿಖಿಲ್ ಎಲ್ಲ ಬಿತ್ತು ಮಾತ ನಮ್ಮ ಲಾಸ್ಟ್ ಟೈಮ್ ಮಂತಿರಣ್ಣ ಅಲ್ಲ ಮಂತ್ರ ನಮ್ಮತ್ತೆ ಕಿನ್ನೆರಡು ಅಂತ ಹೇಳ್ತಾರೆ ಅತ್ಯ ನಮ್ಮ ಒಂತ ಬಿತ್ತು ಹೆಚ್ಚು ಹೇಳ್ತಾರೆ ನಾಳೆ 3 ಮೇಜ್ ಬರೀದು ನೋಡಿ ಅಲ್ಲಿ ನಾಳೆ ಎಲ್ಲ ಸೀನ್ ದುಂಬು ಯಕ್ಷಗಾನ ಒಟ್ಟಿಗೆ ಎತ್ತ ಅಂಕಲ್ ಮಂಜನಾಡಿ ಯಾನ್ ದುಂಬು ಪದೋಲಿ ಕಟ್ಟೆ ಮಂಜನಾಡಿ ಅವಲೆ ಎತ್ತಿನ ಯಾನ್ ಎಂಕ್ಲ ಯಕ್ಷಗಾನ ಉಪ್ಪುನಾಗ ಯಾನ್ಲ ಅಂಬೆಲ ಚಂಡ ಮುಂಡೇರ ಮಂತ ಅಂತ ಯಾನ್ ಚಂಡೆ ಮುಂಡೆ ಯಕ್ಷಗಾನ ಬಿಡ್ದೆ ಸಮಯ ಅಣ್ಣವ ಯಾನ್ ಹೊರ ನೆನಪಣ್ಣ ನಲ್ಕೆ ಅಂದ ಪ್ರವೇಶ ಇಲ್ಲ ಸುಮಾರು ವರ್ಷ ಅನ್ನದ ಒಂಜಿ ಕಮ್ಮಿ ಇಡ್ಲ 16 ವರ್ಷ ಹೆಚ್ಚಂಡದ ಅವೇ ಮಾರ ಯಾನ್ PUC ಆಯ್ತಕ್ಕ ಬುಡ್ನ ಯಾನ್ ಅವೇ ಟೈಮ್ ಮಾಡು PUC ಯಾನ್ ಬುಡ್ಡಾಯ್ ಕೊಂಚು ಬೊಕ್ಕ ಬುಡ್ನ ಎಂಕ ಬಂಡ ಬೊಕ್ಕ ಪೋಯರ ಯಾನ್ ಅಂಚಿ ಪೋಯದ ಇಲ್ಲ ಕಾಯಿಚಿ 4 kg ನಮಸ್ತೆ ನಮಸ್ತೆ ಇರ್ನ ಬುಧಾರ್ ಮಾಧವ ಇರ್ನ ಇಲ್ಲ ನರಿಂಗಾನಡೆ ಓಕೆ ಇರು ಇತ್ತ ನಮ್ಮ ಏತ್ ವರ್ಷದಿಂದ ಕೃಷಿ ಮಲ್ತೊಂದುಲ್ಲ ಪಂಡ ಎಂಕಡೆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಅಂತ ಎಂಕಡೆ ಅರ್ಥ ಮೆಷಿನರಿ ಸಾಧಾರಣ ಒಂದು 8ನೇ ವರ್ಷ 8ನೇ ವರ್ಷ ಮೆಷಿನ್ ನಾಟಿ ಮನ್ಪುಣ ಬೊಕ್ಕ ಅಂಚೆ ಟ್ರ್ಯಾಕ್ಟರ್ ಬೊಕ್ಕ ಎಲ್ಲ ಕಟ್ಟಾವಲ ಪೂರ ಜಾಸ್ತಿ ಇದು ಮಂತ್ರ ಧರ್ಮಸ್ಥಳದಲ್ಲಿ ಮೆಷಿನ್ ಪೂರ ಟ್ರ್ಯಾಕ್ಟರ್ ಟಿಲ್ಲರ್ ಅಲ್ಪಾರ್ದೆ ಪೂರ ತಪ್ಪ ಪಂಡ ನಮ್ಮ ಎಡಪದದಲ್ಲಿ ಸೆಂಟರ್ ಉಂಟು ಅದು ತಪ್ಪು
ಇತ್ತ ನಮ್ಮ ಇನಿ ಮುಲ್ಪ ಈ ಮಂತೊಂದಲ್ಲ ಅದ ಫಸ್ಟ್ ಸ್ಟೆಪ್ ದಾದೈತೆ ಐಟ್ ನಮ್ಮ ಕೃಷಿ ಬಂದ ಬೀಜೋಪಚಾರ ಒಂದು ಮನ್ಪೋಡು ಬೀಜೋಪಚಾರ ಬಂದ ನೇಟಿ ಪೊಟ್ಟು ಬಿತ್ತುಪ್ಪುಂಡು ಅವು ಪಂಡ ಚೂರು ಪಂಡ ಪೊಟ್ಟು ಪಂಡ ಚೂರು ಉಪ್ಪುಂಡು ಸರಿ ನಮ್ಮ ನೀರು ತಾರುಡು ನೀರು ಪಂಡ ತಾರುಡು ಆತನ ಒಂಜಿ ಪೊಟ್ಟು ಐ ನಮ್ಮ ಒಂಜಿ ಉಪ್ಪು ನೀರು ಒಂದು ಮಂತ್ ಉಪ್ಪು ದ್ರಾವಣ ಪಂಡ ಒಂಜಿ ಕೆತ್ತಿ ನೀರು ಪಂಡ ತಾರುಡು ಐ ಕೊಂಚ ಏತು ಉಪ್ಪು ಪಾಡಿದಂಡ ಅವು ನೀಂದುಡು ಇದು ಪಂಡ ಒಂಜಿ ಸಾಧಾರಣ ಒಂಜಿ ಈ 50 ಪೈಸದ ಪಾವಳಿ ಉಂಟು ಆತ ಮಾತ್ರ ನೀನು ಮೊಟ್ಟೆ ಇನ್ನು ತೆತ್ತಿ ನೀರು ಉಪ್ಪು ಪಾಡು ಆ ದ್ರಾವಣ ರೆಡಿ ಮಾಡ್ತಾರೆ ಆತ ಉಪ್ಪು ಪಾಡ್ದು ದ್ರಾವಣ ರೆಡಿ ಮಾಡ್ತದೆ ಐಟು ಬೀಜ ಪಾಡ್ದಂಡ ಐಟು ಚೂರು ಅರೆ ಜಲ್ಲು ಪಂಡ ಚೂರು ದಿತ್ತಾನ ಪೂರ ಹೋಗ್ಕೊಂಡು ಪಂಡ ನಮ್ಮ ಇಳುವರಿ ಜಾಸ್ತಿ ಆಡ ಪಂಡ ಪಂಡ ಅನ್ನೇಟು ನಮ್ಮ ಬರ್ರೆ ಬಳ್ಳಿ ಕಂಡು ಅಂಚಿನ ಒಂಜಿ ನೀವೇ ಬರ್ರೆ ಬಳ್ಳಿ ಪ್ರತಿಯೊಂದು ಎಡ್ಡೆ ಬಾರಗೋಸ್ಕರ ಆ ಬೀಜೋಪಚಾರ ಒಂಜಿ ಫಸ್ಟ್ ಮಾಡ್ತಾರೆ ಅವ್ ನಮಗಿತ್ತ ಮಿತ್ತ ಫೋನ್ ಬಂದ ಇಂಚ ಗೊತ್ತಾಪಿನ ಅವು ನೀಂದು ಪೂರ ಆ ಉಪ್ಪು ದ್ರಾವಣ ಪಾಡ ಅರೆ ಜಲ್ಲು ಪೂರ ನೀಂದು ಪೂರ ಮಿತ್ತ ನೀಂದು ಪೂರ ಸಪರೇಟ್ ಸಪರೇಟ್ ಮಾತ್ರ ಅವು ಎಡ್ಡೆ ಫಲವತ್ತಾಯಿನ ಬೀಜ ಬಂದ್ರೆ ನಮ್ಮ ಪೊಡೆತ್ತನ ಬರ್ಪುಜಿ ಅತ್ ನಮ್ಮ ನೀರು ಪಾಡ್ದೆತ್ತನ ಆ ರೀತಿದ ಬರ್ಪುಜಿ ನಾವು ಉಪ್ಪು ದ್ರಾವಣ ಪಾಡ್ದಿಂದ ಉಪ್ಪು ದ್ರಾವಣ ಮೈನ್ ಆ ಉಪ್ಪು ದ್ರಾವಣಗ್ ಅಲತತಿಯೇ ಮೊಟ್ಟೆ ಆ ಎತ್ತು ನೀಂದು ನಿಜ ಕೆತ್ತಿ ನೀಂದು ನೀರು ಆ ತೆತ್ತಿದು ಎತ್ತು ನೀಂದು ಬಂದಾಗ ತುಯ್ಯರ ಬಡದ ಮಾತ್ರ ತೆತ್ತಿ ಬಡ ನಮ್ಮ ಆ ಉಪ್ಪು ದ್ರಾವಣ ಏತು ಉಪ್ಪು ಪಾಡುವ ಉದ್ದೇಶ ಮಾತ್ರ ಒಂದು ದ್ರಾವಣ ಬಡ ಐದು ಬೊಕ್ಕ ನಮ್ಮ ಮಾಮೂಲಿ ನಮ್ಮ ದುಂಬು ಇಂಚ ದಿವನಿತ್ತ ಅಂಚಿನ ಮೂಜಿ ನೀರು ಒಂದು ದಿನ ನೀರು ದೀದಿ 24 ಗಂಟೆ ಗುಯದ ಉಳಾಯ್ದಿದ್ದು ಹೋಯ್ತದೆ ಬೆಚ್ಚರ ದೀಪ ಅಂಚಿನ ಮೂಜಿ ದಿನ ಒಟ್ಟು ನಮ್ಮ ಐನ ಇಂಜಿನೆ ಮಣ್ಣು ರೆಡಿ ಮಾಡ್ತಿದ್ದು ಮಣ್ಣು ನಮಗಿತ್ತ ಈಗ ಕೊನತ್ತರದ ಒಲ್ಪಾಡ್ದಿತ್ತೆ ಅವು ಇತ್ತೆ ಕಂಡದೆ ಕೊಂಡು ಸಿಸ್ಟಮ್ ಪ್ಯಾಟಿ ಕಂಡ ಐದು ನಮ್ಮ ಬೇಸಿಗೆ ಕರಡು ದಾಲಿದಿವು ಸೈದರಡು ದಾಲಿದು ಕಲ್ಲು ಬೇತೆ ಮಂತೇಳು ಅಂಡ ಅವು ರೈತರಿಗೆ ಬಂಗಾಪುರ ಉದ್ದೇಶ ನಮ್ಮ ಕಂಡದ ಕಲ್ಲು ಇಜ್ಜ ಆತಿಜ ಮಣ್ಣು ಬಾಯ ಮಾಡ್ತಿರ್ತದೆ ಐದು ಬೊಕ್ಕ ನಮ್ಮ ಏನು ನಿಕ್ಲಿತ ನಮ್ಮ ದುಮ್ಮು ಮಾತ ಕಂಡೊಡೆ ಮಲ್ತೊಂದಿತ್ತಾರ ಅಂದೇನು ಅದನ್ನು ಕಂಡೊಡೆ ಮಂತ ಇತ್ತ ಇತ್ತ ಇನಿ ನಮ್ಮ ಮೂಲು ಒಂದೆಟ್ಟು ಮಲ್ದಾತಿತ್ತ ನಮ್ಮ ತರಪಾಲು ಪಾಡ್ದು ಎಂಚ ಮಲ್ತೊಂದಿಲ್ಲ ಅವು ಎಂಚ ಆಯ್ತು ಐಕ್ಲ ನೇಕ್ಲದ ಅದ ಡಿಫರೆನ್ಸ್ ಐಕ್ ಕಂಡೊಡೆ ಪಾಂಡ ಕಂಡ ತಪ್ಪೋಡು ಐಕ್ ಪಾಡೋಡು ಪಿರ ದೆಪ್ಪಿರ ಖರ್ಚು ಜಾಸ್ತಿ ಹಾಕೊಂಡು ಪಿರ ದೆತ್ತು ಪಿರ ನಡೋಡು ಒಂಜ ಅಂಚ ದೆತ್ತದು ಅವು ಸಾಧಾರಣ 22-30 ಮುದಿನೆಲ್ಲ ದೆಪ್ಪು ನಡು ದೆತ್ತು ನಂಡು ಅವ್ರು ನಮ್ಮ ದೆತ್ತದು ದೆಕ್ಕದು ನಡ್ಪುಣ ನೇಜಿ ಪಂಡ ದೆತ್ತು ದೆಕ್ಕು ನಡ್ಪುಣ ಹೊರವು ಕುಯ್ದು ಅಪ್ಪ ಐಕ್ ಒಂದು ಅಂಚತ್ತು ಒಂದು 15 ನಡ್ಪುಣ 15 ಪಂಡ ಆಯ್ತು ಬಾರು ಸಮೇತ ಕಂಡು ದೀಪನೆ ನೇನು ಬಾರು ಸಮೇತ ಕಂಡು ದೀಪ ಸತ್ತಿಗೆ ಐಟ್ ಈ ಮುಳ್ಳೆ ಪಿಳ್ಳಿ ಬಿಡು ಜಾಸ್ತಿ ಬರ್ಪುಂಡು ಈ ಐಟ್ ಪಂಡ ನಮ್ಮ ಪಂಜನಗಳಿಂದ ಅದು 2 ಊರು ನಾವು ಕೈ ಪುಟ್ಟ ಊರುವೇರು ಅವು ಮಾತ್ರ ಬರ್ತದೆ ಐಟು ಒಳಾಂಡ ಅನಸ್ಪೆಕ್ಟೆಡ್ ಕಂಡು ನೀರು ಅಂಚತ್ತೆ ಮೇಲೆ ಬಾವೇಡಿ ಒಪ್ಕೊಂಡು ಮಸ್ತ್ ಪಿಳ್ಳೆ ಸಾಧಾರಣ ಎಂಗ್ಳಿದೆ M4 ಬಿದ್ದೆಟ್ಟು ಎಂಕ್ಲೆ 60 ಪಿಳ್ಳೆ ಮುಟ್ಟ ಬೈಕ್ ತೂತ ದೂರ ದೂರ ನಡು 60 ಪಿಳ್ಳೆ 70 ಪಿಳ್ಳೆ ಈ M4 ಬಿದ್ದೆಟ್ಟು ಬೈಕ್ ಮಾಮೂಲಿ ಇಂಚ ಬಿಲ್ಲೆ ಬರನ್ನ ಅಂಚ ಸಾಧಾರಣ 10-20 ಇಂಚ ಮಾಮೂಲಿ ಬರ್ತೀನಿ ಮೆಷಿನ್ ನಾಟಿ ಮಾಡ್ತೀನಿ ಒಂಜಿ ಇಳುವರಿ ಜಾಸ್ತಿ ಈಗ ಕೈಟ್ ನಡ್ಪಿನ ಮೆಷಿನ್ ನಾಟಿ ಇಳುವರಿ ಜಾಸ್ತಿ ರೈತರಿಗೆ ಖರ್ಚಿನ ಕಮ್ಮಿ ಮಸ್ತ್ ಕಮ್ಮಿ 20,000-30,000 ಖರ್ಚು ಹಾಕೊಂಡ 10,000 ಈಸಿ ನಮಗಿತ್ತೊಂದು ಬುಲ್ಲೆ ಆಯ್ತಾ ಬರ್ರೆ ಒಂದು ದಿನ ಅಂದಾಜೀರ್ನ 120 ದಿನ 120-130 ಕಟಾವ ಈ M4 ಬೇತೆ ಉಂಡು ಬೇಗ ಬುದ್ಧು ಜಯ ಅಂತಂದ ಕಜ್ಜಿ ಜಯ ಉಂಡು ಜ್ಯೋತಿ ಉಂಡು ಪೂರ 90 ದಿನ ಒಟ್ಟು ಕಟಾವ ಇದು 15 ದಿನ ಒಟ್ಟು ನಡ್ಪಣ ಪಂಡ ಐಕ್ಲಿನ ಡಿಫರೆನ್ಸ್ ಆಗಿದೆ ಬಾರು ತಾಳಿರ ಬಳಿಲ್ಲ ಬಾರದ ಮುಂಗೆ ದುಡ್ಡು ಬಾರ ಸಮೇತ ಇನ್ ಕಂಡು ಜೀವ ಬಂಟ ಒಂದು ಉದ್ದೇಶ ಮಾತ್ರ ಮಣ್ಣು ಲೈಟ್ ಮಣ್ಣಲ್ಲಿ ಒಪ್ಪುಂಡು ಜೀವನ ಒಪ್ಪುಂಡು ಅಪ್ಪ ನೀರು ಮಾತ್ರ ಮನಿ ಕಮ್ಮಿ ಪಡು ನಮ್ಮ ಮಾಮೂಲಿ ನಡಿಪುಳಕ ನಡಿಪ ನಡಿ ನೇಕು ನಮ್ಮ ಐತೆ ಒಂಜಿ ನಡ್ಪಣೆ ಪಂಡ ದುಂಬುನಿಗೆ ಆಣಿ ದಪ್ಪನೆ ಆಣಿ ನಡ್ಪಣೆ ನೇಕು ಕೂಡ ಒಂಜಿ 4 ದಿನ 5 ದಿನಕ್ಕೆ ದುಂಬು ದತ್ತದಿಯೋಡು ಪಂಡ ಪಂಡ ನೀರು ಆಜನಾಗ ನಡ್ನಾಗ ಚೂರು ನೀರು ಆಜಾಡ ಹಾಕೊಂಡು ನೀರು ಆಜನಾಗ ಇದಕ್ಕೆ ಆ ಕಂಡದೊಂದು ಪೋಯರ ಬಳ್ಳಿ ಒಂಜಿ ಉದ್ದೇಶ ರಡ್ಡು ಪಂಡ ಆ ಮೆಷಿನ್ ಪೋನಾಗ ಒಂದಿರ ಬಳ್ಳಿ ಅಂಚಿ ಇಂಚಿ ಬರೋ ಗಟ್ಟಿ ಅವ್ರು ಬಂದ್ರೆ ಜಾಸ್ತಿ ನೀರು ಇತ್ತು ನಮಕ್ ನೀರಿತ್ತು ನೇಜಿಗೆ ಸಮಸ್ಯೆ ಒಂಜ ಕುರಿದು ಹೋಗ್ಕೊಂಡು ಒಂಜಿ ದಾಳ ಆಜಿನ ಪುಳ್ಳೆ ಕಮ್ಮಿ ಬರ್ಕೊಂಡು ನೀರು ಜಾಸ್ತಿ ಸತ್ತಿಗೆ ಅವು ಮುದ್ದೆಲೆ ಪುಳ್ಳೆ ಬರ್ರೆ ಈಗ ಏನಾಯ್ತು ಒಂಜಿ 10-20 ದಿನ ನೀರು ಕಮ್ಮಿ ಇತ್ತಂದ್ರೆ ಅವು ಪುಳ್ಳೆ ಜಾಸ್ತಿ ಬರ್ಕೊಂಡು ಅದಕ್ಕೋಸ್ಕರ ನಮ್ಮ ನೀರು ದಂಜಿ ಆತು ನೆಟ್ಟು ತುಂಬ ಒಂಜಿ ಸಿಸ್ಟಮ್ ಇತ್ತು ನಮ್ಮ ಶ್ರೀ ಪದ್ಧತಿ ಮಂತೊಂದಿತ್ತೇವೆ 16 ದಿನ ಒಟ್ಟು ಒಂಜಿ ನೇಜಿ ಒಂಜಿ ಕೈಟ್ ನಡ್ಕೊಂಡು ಅಂಚಿನ ಆ ಸಿಸ್ಟಮ್ ಬರ್ತೀನಿ ಅಂಚಿನ ಒಂದು ಸಿಸ್ಟಮ್ ಇದೆ ಬಂಡ ಐಟ್ಲು ಅಂಚಿನ ಐಟ್ ಆ ಒಂಜಿ ನಡ್ಪಿಟ್ಟದೆ ಫುಲ್ ಭಯಂಕರ ಬರ್ತದೆ ಆ ದುಂಬು ಶ್ರೀ ಪದ್ಧತಿ ಧರ್ಮಸ್ಥಳದ ಬೈದಿನ ಅಂಚಿನ ಪದ್ಧತಿ ಇತ್ತ ಮಾತ್ರ ನಮ್ಮ ಟ್ರ್ಯಾಕ್ಟರ್ ಮುಖಾಂತರ ನಡ್ಪುಣೆ ನಡ್ಪುಣ ಮಿಷಿನ್ ಉಂಟು ನಾಟಿ ಮಿಷಿನ್ ಉಂಟು ಎನ್ಮರೋದ ಉಂಟು ಆಜಿರೋದ ಉಂಟು 4 ರೋದ ಉಂಟು ಆ ಎನ್ಮರೋದ ಆಜಿರೋದೆಲ್ಲ ಕುಳ್ಳಿದು ಹೋಗೋಣ 4 ರೋದ ಇಟ್ಟು ನಡ್ಕೊಂಡು ಹೋಗೋಣ ಟಿಲ್ಲರ್ದಲ್ಲ ಕಸಿ ಆ ಜಾಗೆ ಒಂದು
ಜೋರಾಮ್ ಪೇರ ಹೌದಾ ನೆಂಚವು ಹಿರಿಯ ವ್ಯಕ್ತಿಯಾ ಗೌರ ಅವಂದು ಜಕ್ಕೆ ಏಂಡ 65 ವರ್ಷ ಅಂಡಾರೆಗೆ ಅದೇ ಆಂಡಲ ಉಳ್ಳಿರದ ಒಟ್ಟಿಗೆ ನಮ್ಮ ಬೇಲೆ ಮಾಲ್ತಂದು ಅದೇ ಅಂದಂದು ದಾದ ನಿಂದು ತುಂಬೆ ಗೊತ್ತಿತ್ತು ನಾನಿಗೆ ಏನತ್ತಿ ಒಂದು ಬೀಪ್ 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 ಅಡಗಜಿ ಬೀಪ್ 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 ನೆಂಪಿರು ಹೊಡಿ ಬಿದನ್ಯ ಫುಲ್ಲು ಬೆಲ್ಟ್ ಮಾದ ಮಾಡೋದು ಏರಿಯಾ ದಾಮನ್ನೆ ನೀ ಕಾಂಡ ಶೂಟಿಂಗ್ ಉಂಟು ಬಂದು ಹೊಸ ಡ್ರೆಸ್ ಶೇವಿಂಗ್ ಏ ಅಂದ ಶೇವಿಂಗ್ ಮಾಡ್ತಾರೆ ತಗ ಶೇವಿಂಗ್ ನಾಚಿಗೆನ ಅಯ್ಯೋ ಮದುವೆ ನಾನೆಲ್ಲ ಅಡ್ಡ ದಿಕ್ಕಿತ್ತೆ ಜೋಶದಲ್ಲಿ ಜೋಶ್ರಲ್ಲಿ ನೆರಡ್ಡೇನೆ ಮಾರ್ರೆ ರಾವಣನ ಇದು ಟಿವಿ ಬರ ಹೋದಾಂಡು ವೈರಲ್ ಅನ್ನ ಸರಬ 61 ಪ್ರಾಯ ಓಕೆ ನಮ್ಮೊಟ್ಟಿಗೆ ಇತ್ತ ನಮ್ಮ ಈತ ಮಾತ ತುಯ್ಯಾತ ಇಂದೇನು ಮೇಯ್ನ್ ಮಲ್ಪೆರಾದ ಒಂಜಿ ಜನ ಕಾರಣ ಉಂಡೈಕ್ ಅವು ಏರು ಪಂಡ ನಮ್ಮ ಭವಿತ್ರಾಜ್ ಮಂಜನಾಡಿ ಬೇರೆಡ ನಾವು ಪಾತೆರಪಾಗ ಇಂದು ಆರೆಗ್ ಮಲ್ಪೆರೆ ಏರಿ ಇನ್ಸ್ಪಿರೇಷನ್ ಬೊಕ ಎಂಚ ಬೇರೆ ಮಲ್ತೆರು ಬೇರೆನ ವಿದ್ಯಾಭ್ಯಾಸ ಎಂಚಿನ ಬೇರೆ ಓಲಿತ್ತೇರು ದಾದ ಮಲ್ತೊಂದಿತ್ತೇರು ಬಂದ ಬೇರೆಡಕೇನ್ಗ ನಮಸ್ತೆ ಇರ್ನ ಪುದ್ದಾರು ಭವಿತ್ರಾಜ್ ಏಂಡೇಲ್ ಪನ್ಪುನವು ಏನ ಬಂಡಾರದ ಎಂಕ್ಲ ಬಂಡಾರದಿಲ್ಲ ಎಂಡೇಲು ಬಂಡಾರ ಮೂಲ ಅಂಚ ಬಂಡಾರದಲ್ಲಿ ಎಂಡೇಲಿಂದು ಒಂಜಿ ಎಂಕ್ಲಿಂದ ಅಂಚ ಮಂಜಾಡಿ ಮಲ್ರಾಯನ ಬಂಡಾರದಲ್ಲಿ ಎಂಕ್ಲ ಇತ್ತ ಈರು ಏತ್ ಕಲ್ದಾರ್ ನಾನು ಮಾಸ್ಟರ್ ಡಿಗ್ರಿ ಮಲ್ದ MC ಅಂಚ ಮಲ್ತದಲ್ಲ ಬೇಲೆ ಅಂಚದಲ್ಲ ಫೋನ್ ಇತ್ತಾರ ಆಫ್ಟರ್ MC ಇಮಿಡಿಯೇಟ್ ನಾನು CID ಡಿಪಾರ್ಟ್ಮೆಂಟ್ ವೆಸ್ಟ್ ಬೆಂಗಾಲ್ ವರ್ಕ್ ಮಾಡಿದೆ CID 1 year ಕಾಂಟ್ರಾಕ್ಟ್ ಬೇಸ್ ಅಂಚ ಅಲ್ಪ ಸಾಫ್ಟ್ವೇರ್ ಹೆಡ್ ಡಿಪಾರ್ಟ್ಮೆಂಟ್ ವೆರಿ ಕಾನ್ಫಿಡೆನ್ಷಿಯಲ್ ಅಂಡ್ ಯಾನು CID ಪೋಪ್ನೇರ್ ದುಂಬೆ ನಾನು ಜಲ್ದಿ ಸ್ಟಾರ್ಟ್ಅಪ್ ಮಾಡ್ತೆ ಎಂಡೆಲ್ ಸಾಫ್ಟ್ವೇರ್ ಕಲ್ಪನಾ MCD ಸೆಕೆಂಡ್ ಇಯರ್ ದುಂಬೆ ಯೋಚನೆ ಇತ್ತು ಬಿಸ್ನೆಸ್ ತಾನೇ ಯೋಚನೆ ಇತ್ತು ಅವು ಇರ್ನಾನೆ ಸ್ವಂತ ಓನ್ ಎಂಡೆಲ್ ಸಾಫ್ಟ್ವೇರ್ ಓಕೆ ಸೊ ಅವು ಕಂಟಿನ್ಯೂ ಮಂತಂದು ಉಪ್ಪನಾಗನೆ ಇಮಿಡಿಯೇಟ್ ಒಂಜಿ ದಾದಾನ ಒಂಜಿ ರೀಸನ್ಗೆ CID ಅಂದು ಸೊ ಅಲ್ಪ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಅಲ್ಪ ಡಿಪಾರ್ಟ್ಮೆಂಟ್ ವರ್ಕ್ ಮಂತ ಒಂಜಿ ಏನೊಂಜಿ ಲೈಫ್ದ ಒಂಜಿ ಎಡ್ಡೆ ವರ್ಕ್ ಆಪರ್ಚುನಿಟಿಲ ಒಂಜಿ ಗೋಲ್ಡನ್ ವರ್ಕಿಂಗ್ ಟೈಮ್ ಹೇಗೆ ದಾದನ ಕುಲ್ಲೊಂದು ಉಪ್ಪನಾಗ ಇಲ್ಲದ ಕಂಡೈತಿ ಜಾಗೆ ಇದು ಮೇನ್ ವಿಷಯ ಕಂಡದ ವರ್ಕ್ ಈ ಎಂಚ ಜತ್ತಾರೆ ದಾದ ಪಂಡ ಮೇನ್ಲಿ ಪಂಡ ಎನ್ನ ಅಜ್ಜಿಲ್ಲೇರು ಕಲ್ಯಾಣಿ ಪಂಡ ಬಂಡಾರದಿಲ್ಲ ಓಕೆ ಆರು ಪಂಡ ಎಂಕ್ ಪಂಡ ಇಲ್ಲಡೆ ಬೇರೆ ದುಂಬೆ ಅವಾರು 2 ವರ್ಷ ದುಂಬೆ ಅಂತ ಪ್ಲಾನ್ ಪಾರ್ದಿತ್ತೆ ಲಾಕ್ಡೌನ್ ಎಫೆಕ್ಟ್ ಕಂಡದ ಮೈಂಡ್ ಆಯ್ತು ದುಂಬೆ ಎಂಕ್ ಒಂಜಿ ಆಸೆ ಕಂಡ ಮನ್ಪೂಡು ದಾದ ಕೃಷಿ ಮನ್ಪೂಡು ಸೊ ಅಂಚ ಅಜ್ಜಿ ದಾದ ಪಂಡ ಪಪ್ಪುಡಿ ಬಂತದೆ ಖರ್ಚುಂಡು ಅಂಚುಂಡು ಹೆಂಗ್ ಯಾನಪ್ಪ ಕೇಂಡ ಅಮ್ಮಡ ಇತ್ತ ಬರ್ತನ ಪಂಪ ಕೆಲವು ಸಜೆಷನ್ ಪಂತಾರೆ ಅಕಲ್ಡ ಕೇಂಡನ್ ಇತ್ತ ಅಜ್ಜಿ ಮಂತ್ ಅಂತಾರೆ ಅಜ್ಜಿನ ಅಕಲ್ಡ ಕಾಸು ಅಪ್ಪ ಬಡಪತ್ ಮಸ್ತ್ ಬಡಪತ್ ಅಂತ ಅಕ್ಕಲು ಇಂಚ ಸಂಬಳಗೆ ಏನಿ ಮತ್ತೆ ಕೊರುವಂತೇಳಿ ಕೇಂಡ ಅಕ್ಕಲು ಅಂಚೆ ಇಂಚ ಅಂದ್ರೆ ಕಷ್ಟ ಬರ್ತದು ಸೊ ಅಕ್ಕಲು ಆ ಟೈಮ್ ಅಂಚ ಅಜ್ಜಿನ ಅಕ್ಕಲು ಬಂಗತ್ತದು ಮನ್ಪು ನಾವು ಅವಳ ಪ್ರಾಯ ಆದಲ್ಲ ಕಂಡ ಮಂತುಂದ್ರೆ ತಾಕತ್ತು ಮಂತುನ ನಮ್ಮ ಈತ ಜವನ ಇರೋದು ನಂಕಿದ ಕೆಲವರು ಪನ್ಪೇರು ಅವು ಬಂಗೊಂಡು ಅಂಚೊಂಡು ಇಂಚೊಂಡು ಜಪ್ಪುನ ಇಂಪಾರ್ಟೆಂಟ್ ಮನ್ಪೇರು 5 ಬಕ ಮೂವ್ ಆಪ್ನ ಆಟೋಮೆಟಿಕ್ ಅವು ದೈವದೇವ್ರನ್ನ ನಮ್ಮ ನಂಬುದು ಹಾಕ್ತಾನ ಅವಳ ಆಟೋಮೆಟಿಕ್ ಮೂವ್ ಆಪ್ನ ಇತ್ತ ಈ ಕಂಡ ಮಲ್ಪುಣಿ ಬಣ್ಣ ಸುಲಭದ ಬೆಲೆ ಎತ್ತು ಒಂಜಿ ನಮ್ಮ ನಾರ್ಮಲ್ ಒಂಜಿ ಎಲ್ಲೇ ದೈ ನಡ್ದ ಏನು ಮಲ್ಲ ಅನ್ಬಿಡಲ್ಲ ಬಾರಿ ಬಂಗದ ನಮಕ್ ಧೈರ್ಯನೇ ಇಜ್ಜ ಈಗ ಜಪ್ಪೋಡ್ದ ನಮಗೆ ಎಲ್ಲೇ ಒಂಜಿ ಎಲ್ಲಿ ಪೂತ ದೈ ನಡ್ಪುನ ಆಡಲ್ಲ ಅವು ಮಲ್ಲ ಆಪುಂಡ ಇಜ್ಜ ಅದೆಲ್ಲ ತಿನ್ಪುಂಡ ಅವತ್ತು ನಂಜಿನ ಪುರ ಮಸ್ತ್ ಯೋಚನೆ ಪುಂಡು ಅದ
ಇತ್ತು ಈತ್ ಮಲ್ಲ ಕಂಡದ ಒಂಜಿ ಬೇಲೆಗಿರಗೆ ಜಪ್ಪೊಡು ನಾನು ಇರಗೆ ಧೈರ್ಯ ಇಂಚ ಬರ್ತೇನೆ ಧೈರ್ಯ ಪಂಡ ಒಂಜಿ ಎನ್ನೊಟ್ಟಿಗೆ ಬಾವಿಲು ಮಾಧವ ಪಂಡ ಎನ್ನ ಬಾವಿ ಅಂದ್ ಸೊ ಆರು ಒಂಜಿ ಫುಲ್ ತೂಪೇರು ಓಕೆ ಓಕೆ ಎನ್ನ ಫ್ರೆಂಡ್ಸ್ ನಕ್ಲಿಲ್ಲ ಎನ್ನ ನನ್ನ ಕಸಿನ್ ಬ್ರದರ್ ಇಲ್ಲ ದೀಪಕ್ ಒಂದು ನಾ ಎಲ್ಲ ಶೇರ್ಡ್ ಪೂರ ಒಟ್ಟಿಗೆ ಸಪೋರ್ಟ್ ಇಲ್ಲ ಬೊಕ್ಕ ಹರೀಶ್ ಮತ್ತೆ ಫ್ರೆಂಡ್ಸ್ ನಕ್ಲು ಪೂರ ಇದು ಬರ್ಪುನ ಪೂಪನ ಮಾತ್ರ ಸಪೋರ್ಟ್ ಮಾಡ್ತಾರೆ ಬೊಕ್ಕ ಡೈಲಿ ಅವರ ಒಂಜಿ ಕಾಂಡೆ ಬರ್ತದ ಒಂಜಿ ರೌಂಡ್ ಹಾಕಿದ್ ಪೂಪ ಬೊಕ್ಕ ಇತ್ತ ಪ್ರಾಯದಕ್ಲ ಅಜ್ಜೇರು ಆರು ಮಾತ ಇತ್ತ ದಾದ ಮನ್ಪಡ್ತ ಪಂದು ಕೊರ್ಪೇರು ಆರ್ಲ ಮನ್ಪೇರು ಗೊತ್ತಾಯ್ತು ಆರೆ ಮನ್ಪೇರು ಟೋಟಲ್ ಇತ್ತವೆ ಟೋಟಲ್ ಏತ್ ಕಂಡದ ಬೇಲೆ ಈ ಲಾಕ್ ಡೌನ್ ಹಿಡಿದು ಬೊಕ್ಕ ಮಾಡ್ತಾರೆ ಟೋಟಲ್ 5 ಎಕರೆ ಉಂಟ 5 ಎಕರೆ ಬೇತೆ ಬೇತೆ ಟಿಕೆಟ್ ಅದೇ ಐಟ್ ಮಾತಲ್ಲ ಇತ್ತೆ ಒಂದು ಲಾಸ್ಟ್ ಇತ್ತೆ ಐಕ್ ದುಮ್ಮು ಮಂತ್ ನೆಟ್ಟಿತ್ತೆ ಎಂಚ ಗ್ರೋ ಆവുന്നുണ്ട് ಇತ್ತೆ ನೆಕ್ಸ್ಟ್ 2 ಡೇಸ್ ಈಟ್ ಮಾತ ಪಾಡ್ರೆ ಬೊಕೊಂಜಿ ಪ್ರಾಫಿಟ್ ಇಕ್ಕೊಂದು ಪಂಡ್ನತ್ತು ಎಲ್ಲಂಜಿ ಕುಲ್ಲದು ಉಣ್ಣೋಲೆ ತಂದು ಆತೆ ಒಂಜಿ ಓಲ್ ಐತೆ ಬೆಲೆ ಮನ್ಪಡೋನ ಮೇನ್ ಬೋರ್ಡ್ ಐನೆ ಐಕ್ ನಮಕ್ ಬಂಡವಾಳ ಬಂಡವಾಳ ಪಾಡ್ಜಿನ ನಮ್ಮ ಹಿಡ್ದು ನಮ್ಮ ಫಸ್ಟ್ ಗೆ ಪಾಡ್ನ ರಿಟರ್ನ್ಸ್ ಎನ್ನಿಯರ್ಲ ಆಪುಜಿ ನಮ್ಮ ಬಂಡ ನಮಕ್ ಆದಾಯರ್ಲ ಯಾವು ಎಡ್ಡ ಆಯರ್ಲ ಯಾವು ಲಾಸ್ ಆಯರ್ಲ ಯಾವು ಬಟ್ ಮಲ್ಪುನ ಮನಸ್ಸುಂಡತ ಲಾಸ್ ಪಂಡ ಒಂಜಿ ಅವು ಲರ್ನಿಂಗ್ ಥಿಂಗ್ಸ್ ಇತ್ತ ಓಲ್ ಲಾಸ್ ಅಂಡ್ ಆ ಪಾಯಿಂಟ್ ಪಪ್ಪು ಕರೆಕ್ಟ್ ದಾಯ ಲಾಸ್ ಸ್ವಲ್ಪ ಸೊಲ್ಯೂಷನ್ ನಮ್ಮ ಬೆಲೆ ಅವು ನಮ್ಮ ಬೆಲೆ ಕರೆಕ್ಟ್ ಓಲಿ ಓಲಿ ಮೀನ್ ಬತ್ತಿರ ಓಲಿ ಮೀನ್ ಬತ್ತಿರ ಇದನ್ನಿಗೆ ಆತು ದೇವಂಡರಿ ನನ್ನ ಹೀರೋ ಮೇಲ ಪಿಕ್ಚರ್ಗೆ ಬೇರೆ ಇದು ಓಡ ಜನ ತೋಜು ನೆಜ್ಜಿ ಅಂದ ಮತ್ತೆ ಜನ ಎಡ್ಡೆ ಬೆಸ್ಟ್ ಜನ ಮಾತ್ರ ಅದಾ ಅಂದ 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 ಅರೆ ಬಡ ಲಾಸ್ಟ್ ಟೈಮ್ ರೂಮ್ ಇದು ನೆಕ್ಸ್ಟ್ ಬೇರೆನಾ ಅಕ್ಲ ಅನ್ನೆ ಮೆಗ್ಗಿ ಅನ್ನಕ್ಲ ಒಂದು ಪಿಕ್ಚರ್ ಅಂತ ಏರಿ ಏರಿ ಅನ್ನೆ ಮೆಗ್ಗಿ ಏರಿ ಅನ್ನೆ ಮೆಗ್ಗಿಂ ಬೇರು ಅನ್ನೆ ವಾಸ ಮಾಲ್ ವಾಸನೆ ಆರು ಮೀನ್ ಹತ್ತು ನೀರು ತರವತ್ತು ಕರೆಕ್ಟ್ ಅನ್ನತ್ತೆ ಸೈಜ್ ಅತ್ತೆ ಇದು ಅಡೆ ಹೊಡ್ಗಾನ ಸೀರೆ ಹೊಡ್ಗಾನ ಅಸನ ಅತ್ತೆ ಇದು ಸೀರೆ ಹೊಡ್ಗಾನ ಅಸರಿಗೆ ಮೀನು ಹೊಡ್ಗ ಇದು ಎಕ್ಕೊಳ್ಳ ಜೊತೆಗೆ ನನ್ನ ಈರಲ್ಲ ಕೃಷಿ ಮಲ್ಪರ ಬರ್ಪುನ ಜವನೇರಿಗೆ ಇರ್ದಾದ ಮನ್ಪರ ಜವನೇರಿಗೆ ಇಂಚ ಬರಡು ಸಪೋರ್ಟೇ ಮಂತದೆ ಅದೇ ಇತ್ತೆ ಓಲ್ ಪೋದಿತ್ತೆ ನಮ್ಮ ಧರ್ಮಸ್ಥಳ ಉದ್ದೇಶ ಬಂಡ ಅರಿಡು ಭೂಮಿನು ತೂತು ಮನ್ಪಡ ಏರೆ ಬಂಡೆ ಇತ್ತೆ ಯಾನೆ ಮನ್ಪಡ್ತೆ ಕೊನಾಜಿ ಈ ಆಸ್ಪಾಸ್ ಪೂರ ಎಂಟು ಮನ್ಪ ಇದು ಅರಿಡು ಭೂಮಿನ ಆಯ್ನಾತು ಪೋಸ್ತ ಮಂತದ ಆಯ್ನಾತು ಕಮ್ಮಿ ಅಡ್ಜಸ್ಟ್ ಮಾಡ್ತದೆ ಅಲ್ಲ ಕಟ್ಟಾವಳ ಎಂಗ್ಳು ಜವಾಬ್ದಾರಿ ತೆತ್ತೊಂದು ಇತ್ತೆ ಕೆಲವು ಜನ ಮನ್ಪನೆ ಬಂಡ ನಾಟಿ ಉಳುಮೆ ಎಂಗ್ಳು ಕಟ್ಟಾವು ಮೂಜರ ಎಂಕ್ಳು ಮನ್ಪ ಪಂಡ ಮಾತ್ರ ಮನ್ಪನ ಕಳುಪನೆ ಒಂಜಿ ಎಂಗ್ಳು ಮನ್ಪುಜಿ ಎಂಗ್ಳು ಆಪುಜಿ ಬಂಡ ಅದು ಮನ್ಪುಜಿ ಅದೇ ಬಂಡ ಎಂಗ್ಲೆ ಕಷ್ಟನೇ ಹಾಪುನಂತ ಈಗ ಆ ಟೈಮ್ಗೆ ಎಂಗ್ಳು ಫೋನ್ ಮಾತ್ರ ಮನ್ಪ ತೂಪುನ ಮಾತ್ರ ಐತೇನೆ ಬೇರೆ ನಿಕ್ಲೆಗ್ ಓಲಾಲ ನಿಕ್ಲ ಪಡೀಲ್ ಬೂರ್ ನಂಚಿನ ಕಂಡ ಮೀನು ಇತ್ತಂದಾಂಡ ಐನ್ ನಮ್ಮ ಬೇರಡ ಮೇರ್ನ ಕಾಂಟ್ಯಾಕ್ಟ್ ನಂಬರ್ ಅಂತ ತಿರ್ತು ಕೊರ್ದುಪ್ಪೆ ಆರೆನ್ ಕಾಂಟ್ಯಾಕ್ಟ್ ಮಲ್ತಂದ ಆರು ಎಂಚಿನ ಐಕ್ ದಾದ ಮಾತ ಆವೋಡು ಪೂರ ಬಾತು ತೂಪೇರು ಐಕ್ ವ್ಯವಸ್ಥೆ ಪೂರ ಮಲ್ಪೇರು ಸುಮಾರು ಓಡಿಸೋದು ಎಂಕ್ಲು ಒಟ್ಟಿಗೆ ಬೆಳೆ ಅಂತಂದು ಅಂದ್ರೆ ಎಂಕ್ಲಿಗೆ ನಿಸನ್ ನಾಟಿಡಿ ಎಡ್ಡೆ ಲಾಭ ಉಂಟು ಯಾನು ಏತ್ತು ಓಡಿಸೋದು ಯಾನು 7 ವರ್ಷೋಡು ಯಾನೆ ಮಂತಂದಿಲ್ಲ ಇಲ್ಲ ಖುದ್ದಾದಿ ಮಂತಂದಿಲ್ಲ ಬುಕ್ಕ ಎಂಕ್ಲು ಗೇನಿಗಿಲ್ಲ ಯಾನೆಲ್ಲ ಮಾದವಣಿಗಳು ಮಂತಂದಿಲ್ಲ ಒಟ್ಟಿಗೆ ಅದು ಒಂಜಿಕ್ರು ಮಂತದ ಟೋಟಲ್ ಅದು ಈ ರೀತಿ ತೋರಿಸೋದು ಏನ್ ಮಾಡಿಸೋದು ಎಂಕ್ಲು ಒಟ್ಟಿಗೆ ಎನ್ನ ಗುರುವ ದಾರಿ ಮಾತಾಡಿ ಈ ಗ್ರಾಮಕ್ಕೆ ಮಿಷನ್ ಬತ್ತಿನ ಕೊಡ್ಲೆ ಫಸ್ಟ್ ಮತ್ತೆ 6 ಇಲ್ಲ ಅಪ್ಪ ಧರ್ಮಸ್ಥಳ ಇಂದಿಟ್ಟು ಬಸ್ವ ಸೇಮ್ ವಾಸು ಮಲ್ಪೆ ಜನ ಕರಗಿಸೋಡವು ತೊಪ್ಪಿದಿದ್ದಾರೆ ಮೋನೆ ತೋಚಿ ಕರೆಕ್ಟ್ ವಾಸ ಮಲ್ಪೇರ ತೊಪ್ಪೆಡಕ್ಕೆ ಇದು ಒಂಬುದಿನ ಅದೇ ತರೆ ಇದನ್ನ ತರೆ ಇಜ್ಜಿನ ಕಪ್ಪು ಹಾಪುನೇತ ಅಂದವಿ ಬೊಕ್ಕ ಬೊಣ್ಣು ದಿಕ್ಕಿಜಿನ ಅದೇ ಬೊಕ್ಕ ಬೊಣ್ಣು ದಿಕ್ಕಿಜಿನ ಧರ್ಮ ಗಾಳಿ ಬಾಯಿ ನೀನು ಬರ್ತೀನಿ
ನನ್ನ ಏರಾಲ ಸಾಗೋಲಿ ಏರಾಲ ಮಲ್ಪೇರು ಜವನೇರು ತುಂಬ ಭಾರಿ ಒಡ್ಡೆ ಈ ಸಾಗೋಲಿ ಅನ್ಪುಣ ಇತ್ತಿನ ನಿಖಲಿಗೆ ಬಾರಿ ಎಂಚಿನ ಅರಿ ಎಂಚಿನ ನಿಖಲೇ ಗೊತ್ತುಂಡು ಅವಂದು ನಾನು ನಿಖಲ್ನ ಜೋಕುಲೆ ಬೊಕ್ಕ ಅನ್ನು ಮಾತ್ರ ಉಂಟುಂಡ ಒಂದು ಈ ಅರಿ ಉಣುಪು ಎಂಚಿನ ವಾಮಾರಟ ಅಪ್ಪನಿಂದ ಕಾಲು ಬಾರಿ ಎರಡು ಅದೇ ಅರಿತ ಗುರ್ತಾ ಇದ್ದಿ ಭಾರತ ಗುರ್ತಾ ಇದ್ದಿ ಎಂಕಲ್ ಒಂದು ಜನ ಇಂಚನೆ ಕೇಂದ್ರಿ ಮುಂಬೈ ಬೋದು ಇಲ್ಲಿ ಆದಿ ವರ್ಷ ಹೋಗ್ತೇವೆ ಹೋದ ವಾರ ಊರಿಗೆ ಬರ್ತೇವೆ ಇದೆ ಬರ್ತದೆ ಮತ್ತೆ ಮುಳ್ಳು ತಿರ್ಗಿದ ಮುಳ್ಳು ತಾರಿ ಇಡೀ ಇರೋಳು ಬಾರಿ ಸೋಕದ ಇರೋಳು ಒಂದು ನಾಳೈನ ಆದಿ ಕೈಲಿ ಜಾತ ಉಂಟು ಐಕೊಂಡು ಬೇಡಿ ಈ ಬೊಂಡಲ್ಲಾನೆ ಈತಿಯಲ್ಲಿ ಜಾನು ಇರೋದು ಗೊತ್ತಿಜಿ ತಾರಿ ತಾರೆ ಒಂದು ನನದ ಜೋಕುಲೆ ಅಂಚೇನೆ ನೇನು ಬೇರೆ ಮೆಂಚ ಈ ಜವನಿಗಳು ಅಂತ ಇಂಟ್ರೆಸ್ಟ್ ಕೊರಿಯಲ್ಲ ಫೈನಲ್ ಅದು ಇರು ದಾದ ಪನ್ಪರ ಇರಲ್ಲ ಕೃಷಿ ಮಲ್ಪೇರಂದಾಂಡ ಅಕ್ಲೆಗೆ ಇರು ಸಪೋರ್ಟ್ ಮಲ್ಪರ ಎಂಚಿನ ದಾದ ಖಂಡಿತ ಇತ್ತೆ ಎಂಕ್ ಏನಂತೂದು ಇತ್ತೆ ಎನ್ನ ಫ್ರೆಂಡ್ಸ್ ನಕ್ಲು ದುಬೈಡ್ ಮತ್ತೆ ಇತ್ತೆ ರೀಸೆಂಟ್ ಅದು ಕಾಂಟ್ಯಾಕ್ಟ್ ಅದು ಏನೇ ಇನ್ವೆಸ್ಟ್ ಯಾನ್ ಬರ್ಪೆ ಎಂಕ್ ಈ ಟೆಕ್ಕರ ಬೋದು ನಮ್ಮ ಅನ್ಪುಗ ಓಕೆ ಇತ್ತೆ ಎಂಕ್ಲು ಕಂಬಳ ಯಾನ ಕಂಬಳದ ಇತ್ತೆ ಜಸ್ಟ್ ಫೀಲ್ಡಿಗೆ ಎಂತ ಒಂದಿಲ್ಲ ಓಕೆ ಪಂಡ ಜಸ್ಟ್ ತಗೊಂದಿಲ್ಲ ಇತ್ತ ಪ್ರಾಕ್ಟೀಸ್ ಕಲ್ತೊಂದಿಲ್ಲ ಎಂಕೊಂಜಿ ಬೋರ್ಡ್ ಒಂದು ಆಸಂಡು ಇತ್ತ ಆಲ್ರೆಡಿ ನಾವು ನಮ್ಮ ಪೆರಿಂಜಡೇನ ಭಾವನಕ್ಲು ಸುನೀಲ್ ಭಾವ ಮಾತಂದು ಆಲ್ರೆಡಿ ಅಡ್ಡೆ ಇರೋದು ಎತ್ಕೊಂಡು ಸೊ ಎಗೇನ್ ಒಂಜಿ ಇಲ್ಲಿ ಕಿಂಜು ನಾನೊಂದು ಜಕ್ಕರುಂಡು ಸೊ ಆ ಫೀಲ್ಡಿಗೆ ಎಂಟ್ರ ಒಂದಿಲ್ಲ ಸೊ ಅಲ್ಪಲ ಒಂಚೂರು ಕಲ್ಪರುಂಡು ಇತ್ತೆ ಐಕ್ಲ ಇನ್ವೆಸ್ಟ್ಮೆಂಟ್ ಮಲ್ಲ ಇನ್ವೆಸ್ಟ್ಮೆಂಟ್ ಬಟ್ ಅವಳ ನಮ್ಮ ಒಂಜಿ ತುಳುನಾಡದ ಸಂಸ್ಕೃತಿ ಐನ್ಲ ಒಂಜಿ ಒರಿಪಾಡುವ ಮನಸ್ಸು ಉಂಡು ಅವು ಮಸ್ತ್ ಉಂಡು ಖಂಡಿತ ಅಂಚ ಐಕ್ಲ ಪಂಡ ಐಕ್ಲ ಇನ್ವೆಸ್ಟ್ಮೆಂಟ್ ಬೋರ್ಡ್ ಅವು ಎಲ್ಲಿಗೆ ಬಾಯ್ ಬರ್ಲ ರಜ್ಜನ ಕಬಾಬ್ ಕೊಡ್ಲೆ ಈಗನ ಕಂಡು ನೀವೆಲ್ಲ ಕಬಾಬ್ ಹೌದಾ ಯಾರೇ ಕೊಡ್ತಿದ್ದೀರ ಉಂಡು ಕಶ್ಮೀರ್ ರಾಮಣ್ಣ ಕಶ್ಮೀರ್ ನಕ್ಕೂರದ ಚಟ್ನಿ ಇದ್ಯಾ ಹಾಟಿದ ಅವು ಆವಡ್ತೀನಿ ಕೊಟ್ಟು ಮಂತಿದ್ದೀರ ನಕ್ಕೂರದ ಚಟ್ನಿ ಇಲ್ಲ ಎಟ್ಟಿದ ನಕ್ಕೂರದ ಚಟ್ನಿ ಅವೆಡ್ಡೆ ಸಿಮರೆ ಸಿಮರತ್ತೆ ನಕ್ಕೂರು ನಕ್ಕೂರು ಬೇಡ ಕೊರ್ಕ ಕೊರ್ಕತ್ತೆ ಆಯ್ತು ಉಂಡೆ ನಕ್ಕೂರು ಪುಣ ಇಚ್ಚಿನ ಈರು ಎಂಕ್ಲ ತೋಟಲ್ ಉಂಡು ಕಂಡಲ ಈರೆ ಒಂಜಿ ತೇದೆ ಜನ ಅಂದಾಜಿ ಎಂಕ್ 30 35 ಬರೋಣ ಅದೇ 35 ಇಲ್ಲಿ ಏಜ್ ಇದೆ ಎಲ್ಲೆಜಿ ಬಂಡ ಎಂಕ್ 6 ಬಂಡ್ಲೆಕ್ಕನೆ ಎಲ್ಲೆಡೆ ಪೊಪ್ಪುನಾಗನೆ ಪೊಪ್ಪ ತೀರ್ದೇರು ಪೊಪ್ಪುನಾಗನೆ ಎಂಕ್ಲ ಸಾಲೆ ಕೊಡಾಂಡ ಕೊಂಚ ಅಪಾಗ ಈ ಎಂಕ್ಲೆಗ್ ಪಾಲೈನ ಜಾಗೆ ಪೊಪ್ಪಗೆ ಪೊಪ್ಪಗೆ ಪಾಲೈ ಸಮಾನ ಎಂಕ್ಲದ ಸಾಲೆಗೆ ಕೊಡಾಂಡ ಚೇತೊಂದಿರ್ತೀನಿ ನೀರು ಪೂರ ಅಪ್ಪ చేతి సాలకు పోడు ఒక బయ్యకు బత్తది వాపస్ తోటకు పోడు కడ్డంగల అంచనే టిల్లర్ దత్తుదు పోడు బయ్యకు బత్తది పోడు అంచ పూర కష్ట బత్తది ఏక్ల బిత్త బత్తన ఇత్తల అంచనే ఇదే బుడియర అప్పుజಿ ఓ దుంబదనే వాడికెట్ ఇత అయితే పోంతులు అయితే బేలగెని ఇంచ ఇంచ మనంకల ಒಂಜಿ ಟೀಮು ಮಾಧವನ್ನೇ ದಾಮೋದರನ್ ఒక ಆರು ಮೆಗ್ಗೆನೆ ಒಟ್ಟಿಗೆ ಒಟ್ಟಿಗೆ ಎಂಕ್ಲು ಇತ್ತೆ ಇರು ಶಾಲೆ ಏತ್ ಕಲ್ತಾರ ಒಂಜಿ ನಾನು ಎಸ್.ಎಲ್.ಸಿ ಬಂಡ ಕಲ್ಪೊಡಂದಿತ್ತು ನಪಗ ಬಂಗ ಇತ್ತು ಪಪ್ಪ ಬೊಡ್ಚಿ ಬಂಡೇರು ಅಂಚ ಬೊಕ್ಕ ಹಿಂದೆಗೆ ಜತ್ತರಿ ನೇಟಿತ್ತ ಇರು ಕೃಷಿ ಮಲ್ತೊಂದುಲ್ಲ ಇತ್ತೊಂಜಿ 30 ವರ್ಷ ನೀರೊಂಜಿ ಜವನೆ ಅಪಗ ಈರೆಗ್ ನೇಟ್ ಪಂಡ ಇಂಚ ಖುಷಿ ಉಂಡಾ ಎಡ್ಡೆ ಖುಷಿ ಉಂಡು ಪಂಡ ಎಂಕ್ಲೆ ಹೇಳ್ದವಕ್ಕೆ ಇಲ್ಲದಕ್ಲೆಗಳ ಹೆಚ್ಚ ಖುಷಿ ಎಂಕ್ಲೆ ಮತ್ತೆ ಭತ್ತ ಕೊರಿಯರು ಅರ್ಧದ ಬಿಡ್ತೀವಿ ಎಂಕ್ಲೆ ಓಡ್ಲ ಫಸ್ಟ್ ಮಾಡ್ಕೊಂಡಾಗ ಪೂರ ನೆರಡ್ಲ ತಿಂತ ಆಡಲ್ಲ ಎಂಕ್ಲೆ ಐನ ಅಕ್ಲೆಗೆ ಸಮಾಧಾನ ಬಂತದು ಪಂಡ ನಡ್ಪುನ ನಾಟಿ ಪಂಡ 6 ಪಂಡ್ ಲೆಕ್ಕನ ಒಟ್ರಾ ಸಿಕ್ತಂದು ಅವನು ನಡ್ತಲ್ಲ ಅಜ್ಜಿ ಇಜ್ಜಿನ್ಲ ಅಂಡ್ ಅಕ್ಲೆ ನೆರಡೆ ಬೊಕ್ಕ ಇಲ್ಲದಕ್ಲೆ ಮುಂದು ಊರ್ದಕ್ಲೆ ನೆರ್ಪನ್ ಇಕ್ಲೆಗೆ ಬೇತೆ ಬೇಲೆ ಇಜ್ಜಿ ಐಟ ನಡ್ಪುನೆ ಕೈಟ ನೆರೆ ಆತಿ ಜಾನ್ ಅದೇ ಆಕ್ಲೆಗೆ ಇನ್ನು ಮಂತೊಂದಿತ್ತೆ ಐತ ಬಗ್ಗೆ ಗೊತ್ತಿಚ್ಚಿ ನೇಜಿ ಬತ್ತೆ ಮ್ಯಾಟ್ ಪಾಡೋತಿ ಉದಾಹರಣ ಸಮಸ್ಯೆ ಇರ್ತಾರ ಪ್ರಾಣಿ ಮಿನಿ ಉಪದ್ರವಂತನ ಪಂಜಿಮಿನಿ ಬತ್ತು ಉಪದ್ರವಂತನ ನಾಯಿ ಉಪದ್ರವಂತನ ನೀ ಜಾಲಾಪ್ನತಿ ಅವಾಗ ಆತ ಕಂಡು ಬತ್ತಿಜಿನೆಲ್ಲ ಕೆಲವು ಸತಿ ಬಾಕಿ ಐನ ಪುರ ಉಂಟು ಐಟು ಪುರ ಕೆಲವು ಸತಿ ನೆರಡು ತಿಂದು ಪುರ ಪನ ಫುಲ್ ದಾನೆ ಬತ್ತಿ ಬಂತ ಜರ ಅಂಚೆ ಇತ್ತೆ ಮುಲ್ಪದ ನಿಂತ ಕೃಷಿ ನಿಕ್ಲೆ ಮಲ್ಪೊಡುಂದಂಡ ಮೇಯ್ನ್ ಐಕೊಂಜಿತ ರೀಸನ್ ನಮ್ಮ ಬೇರೆ ಭವಿತ್ ನಿಕ್ಲೆಗೆ ಮುಲ್ಪ ಮಾತ್ರ ಜಾಗೆ ತೋಜಾಯಿ ನೀ ಮಲ್ಪಾಯಿನಿ ಅಪಗ ಆರ್ನ ಬಗ್ಗೆ ನಿಕಲ್ಲಾದ ಮನ್ಪರಿತೆ ಎಂಕ್ಲೆ ಮನ್ಪುಂಡು ಬಾರಿ ಖುಷಿ ಭವಿತ್ ಮನ್ಪುಡು ಬನ್ನಿ ಎಂಕ್ಲೆ ಕೃಷಿ ಬೇರೆ ಜನ ಎಂಕ್ಲು ಜಾಗ ಎತ್ತಿನ ಕೊರ್ಲಿ ಜನ ಪ್ರೀತಿ ನಾನು ಬೇರೆ ಜಾಗ ಪಾತ್ರೆ ಕಂಡ ಮನ್ಪು ನಲ್ಲ ಉಂಟು ಮಸ್ತ್ ಕಂಡ ಮನ್ಪುಡ ಕೆಲವು ಒಂಜಿ ಮಾರ್ಗದ ಸಮಸ್ಯೆ ಎಂಕ್ಲೆ ಪನಿ ಪಿರಜಾರು ನನ್ನ ಅಕ್ಲು ಮನ್ಪೇರು ನಿಂಗೆ ದಾಳ ಕೊರಸಿ ಮನ್ಪೇರು ನಿಕ್ಲು ಮನ್ಪುಡೆ ನಿಕ್ಲು ಮತ್ತೆ ಕೊನಡೆ ಎಂಕ್ಲೆ ದಾಳ ಕೊರಸಿ ಮನ್ಪುನ ಒಂಜಿ ಕಂಡ ಮಸ್ತ್ ಉಂಟು ಇತ್ತ ಆಗ್ರೋ ಕಂಪನಿ
ಸುಧಾರಿಸಿ ಬಂದಿದ್ದೆ ದಾಮೋದರ ಆ್ಯಂಡ್ ಸನ್ಸ್ ಯಾ ಯಾ ಎಲ್ಲ ಕುಂಟದಂಗೆ ತಗೊಡ್ದೆ ನನಗೆ ಅಂದ ದಾಮೋದರ ಬೆಲ್ಚಡ ಸನ್ಸ್ 4 ಅಕೌಂಟ್ ಯಾ ಮೈನ್ ಅಕೌಂಟ್ ಒಂಜಿ ಮೈನ್ ಹಿಂದಿ ಮುಂಡಿ ಹಿಂದಿ ಮುಂಡಿ ನಿಂಗಂತೆ ಮಾತ್ರ ಎಂತ ಕಾಂಬಿನೇಷನ್ 10 ಜನ ಅಂದ್ರೆ ದಯವಿ ಬಾಯ್ ಹೆಂಗ ಹ್ಯಾಂಡ್ ತೋನಿಗೆ ಅವೇನು ಈ ಜನಕ್ಕೆ ಮಾಡಲಿ ಮಾಡಿ ಈ ಜನ ಅವರ ಯಾಪ ಓಪನ್ ಇಲ್ಲಿ ಅವ ಪಾತ್ರಲಾಗ ನಾವೊಂದು ಬಿತ್ತೆ ಲಿಪ್ಸಿಂಗ್ ಇಂದು ನಮಕ್ ಬರ್ಸಾಗ ಮಾತ ದಾಲ ಆಯರವಲ್ಲಿ ಅಂಚನೆ ದದಾಲ್ನ ಕೋರಿ ಅತ್ತಂದಂಡ ಪ್ರಾಣಿ ಮಾತ ಓಲಪೋದು ನಮ್ಮ ಪಾಡ್ನಂಚಿನ ಬಿತ್ತನ ಹಾಲು ಮಲ್ಪೆರ ಬಲ್ಲಿ ಪಂಡದು ಏಕೆ ಸೀರೆ ಕಟ್ಟುನು ಅಂಚನೆ ಮಿತ್ತದ ಬರ್ಸ ಮಾತ ನೀರು ಬೂರ್ನಾಗ ಪಾಡ್ನಂದು ಡೈರೆಕ್ಟ್ ಅದು ಬೂರ್ರ ಬಲ್ಲಿ ಪಂಡದು ಏಕೆ ಒಂಜಿ ಸ್ಕ್ರೀನ್ ಪಾರ್ದೇರಿ ಗ್ರೀನ್ ಸ್ಕ್ರೀನ್ ನಮಕ್ ಓಲ ತುಯ್ಯರ ತಿಕ್ಕುಜಿ ಕಂಡದ ಒಂಜಿ ಒಂಜಿ ಕ್ರಮ ಒಂಜಿ ಬಾರಿ ಒಂಜಿ ದೈವದ ಅನುಗ್ರಹ ಉಪ್ಪುನಂಚಿನ ಕಂಡ ನೀರು ಪುರ ಕಟ್ಟದು ಕೊಡ್ತೇರೆ ನೀರು ಪುರ ಬೈದಲು ಮೀನೆಲ್ಲ ಉಂಟು ಅಂತೆ ಮೀನು ಪುರ ಉಂಟು ಓಕೆ ಇದಿದ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿಪ್ಪ ಅಂದ್ ಏನುವ ನನ್ನಲಾತ ವಿಡಿಯೋಸ್ ಇಂಚನೆ ಬರಂದುಪ್ಪುನು ಎಂಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಆ ತರ ಟೇಕ್ ಕೇರ್ ಬೈ ಬೈ ಸಿ ಯು ಯಾನಿ ನಿಕುಲು ಬತ್ತೊಂಜಿ ಎಂಕ್ ಪಾತೆರೆ ಇದೇ ಕೊಡ್ನೇಕಲ ಭಾರಿ ಸಂತೋಷ ನಿಕುಲು ಬತ್ತನ ಪಂಡ ಎಂಕ್ಲೆ ಮತ್ತ ಪರಂಪರೆ ಇಂಚ ಮತ್ತ ಸಿಕ್ಕುನಿ ಬಾರಿ ಕಮ್ಮಿ ದುಮ್ಮೋಟ ಕುಂಜೆಲ್ ಮತ್ತ ಸುಂದರಪ್ಪ ಇತ್ತೆ ತುಯಿನಿ ಇತ್ತೆ ದುಮ್ಮೋಟ ಇವನತ ದಾಲಾದಿ ಅಂಚಾದು ನಿಕುಲು ಬತ್ತನ ಭಾರಿ ಸಂತೋಷ ನನ್ನ ನಿಕ್ಲೇಗಲ ಒಂಜಿ 10 ಜನಕ್ಕೆ ಪಣ್ಪುಣ ಯೋಗ್ಯತೆ ನಿಕ್ಲೆ ಕೊಡ್ದು ಇಂಚೆ ಮಾತೆರೆಲ್ಲ ಬುದ್ಧಿ ಕೊಡ್ದು ಮಣ್ಪುಳೆಂದು ಮನೆಯರ ನಿಕುಲ ಐಕ್ ಆರಾದೆ Ha ha ha!